ಗೈಸ್ ತುಲೆ ಮಕ್ಕಳು ಮೀನು ಪತ್ತನ ಇಟ್ಟು ಭಾರಿ ಹುಷಾರು ಇರುವೆಲ್ಲ ಅಂತ ಮೀನು ಪತ್ತನ ತೂವರೆ ಪೋಂತಲ್ಲ ಮಕ್ಕಳ ಕೈ ಕಾಡು ಬಾರಿ ಬೂರ್ದು ಬಾತ ಬಾರಿ ಪೂರ ಮೀನು ಪತ್ತನ ಅಂತ ಏನೋ ಒಯ್ಪೇರೊಂದು ತೂಕ ಗಾಯ್ಸ್ ಓಕೆ ಗಾಯ್ಸ್ 8 ಮೀಟರ್ ತುಲೆ ಅಸಲು ಗುಟೆಕ್ ಕೋಲ್ ಕೊರ್ತೀನಿ ಟೆಟ್ಟಲ್ಲಿ ತುಲೆ ಗಾಯ್ಸ್ ಅಸಲು ಗುಟೆಕ್ ಕೋಲ್ ಕೊರ್ತೀನಿ ಟೆಟ್ಟಲ್ಲಿ ತುಲೆ ಗಾಯ್ಸ್ ನನಗೆ ಎಷ್ಟು ಚೀಪ್ ಅನಿಸ್ಬಿಡ್ತು ಅಂದ್ರೆ ಥೋ ನಿಮ್ಮ ಈ ತರದೆಲ್ಲ ಇದಾರೆ ಜನ. ಧೂಳೆ ಗಾಯ್ಸ್ ನಿಂಬೆ ಎಟ್ಟಿದ್ದು ಒಂದು ದಾರು ತುರಿ ಒಂದಲ್ಲ ಮೀನು ಸಿಕ್ತದ ಗ್ಯಾರಂಟಿ ಸಿಕ್ಕೊಂಡೇನಾ ಸಿಕ್ಕೊಂಡದಾ ತುಲೆ ಗಾಯ್ಸ್ ಬರೋಂದಿಲ್ಲ dalam Tuh guys, untuk mari mini be mari mountain di mana pudare mari mountain di mana pudare ನನಗೆ ಎಷ್ಟು ಚೀಪ್ ಅನಿಸ್ಬಿಡ್ತು ಅಂದ್ರೆ ಥೋ ನಿಮ್ಮ ಈ ತರದೆಲ್ಲ ಇದಾರೆ ಜನ. Depo. Kusi ande tiket mana? Dalam pandre ande. Ini boleh dekat je. Tuh guys, this is booming guys lemo. Tuh guys, wait there. Berhenti. Ini kita punya lumayan. Anak jangan imbe, batar. Akar berimbe. Oke namanya. Mereka aku er. Betul lah kan, Hi guys, including total only 30 ಮುಟ್ಟ ತಿಕ್ಕದುಪ್ಪು and ಫೋಟೋ ಪಾಡುತ್ತೆ ದಯಪಂಡ ದೃಷ್ಟಿ ಆಪುಂಡು ಕಣ್ಣು ಅದಕ್ಕೋಸ್ಕರ ಫೋಟೋ ಪಾಡುತ್ತೆ.